Guys, ನಮಸ್ಕಾರ ಮಾತೆರೆಗ್ಲ. Welcome back to Disha's vlog. ಎಂಚೊಲ್ಲರ್ ಮಾತೆರ್ಲ? ಮಾತೆರ್ಲ ಸೌಖ್ಯೊಲ್ಲರಿಂದೇನ್ವಾ ಗೈಸ್? ಯಾನ್ಲ ಸೌಖ್ಯೊಲ್ಲೆ. ಆ್ಯಂಡ್ ಮುಲ್ಪ ಇಂಚಿ ಚೂರು ಟರ್ನ್ ಮಂತಂಡ ನಮ್ಮ ಏ ಎಂಚಿನಿ ಆ ರೆಡಿ ಆತ ಜೇರ್ ನ್ಯಾಚುರಲ್ ಅದು ಇಂಚೊಲ್ಲರ್ ಗೈಸ್. ಮೇರ್ ತುಲಿ ಆ ಇತ್ತ ದುಂಬತ್ತಿ ಮಮ್ಮಿ ಇತ್ತ ಪೊರ್ಲು ಬರೋದಿಲ್ಲಾರು. ಮೇರೆಗೆ ಪನ್ನ ತರ್ತಾಪ್ಜಿ ಯಾನ್ ಪಿದೈ ಕುಂಟು ಪಾಡೊಚ್ಚಿ ಪಾಡೊಚ್ಚಿ ಪನ್ನಾಗಲ ಪಾಡೊಂದುಲ್ಲೇರು. ಬಲಿ ಪ್ಲೇ ಇರತ್ತೈದು ಸರ್ತಿ. ಬಲಿಪುನೆಗೆ ಬಲಿಪುನೆ ಯಾನ್ ಬಗ ಬಲಿಪೆರ್ನೆ ಆಯ್ತು. ಚಾಪರೇ ರಮ್ಮಿ. ಚಾಪರ್ದ ಕರಾಂಡ್. ಸೊ ಗೈಸ್, ಯಾನಿತ್ತೆ ಟೆಂಪಲ್ಗೆ ಪಿದಡ್ನಿ. ಅಂಚೊಂಚೂರು ಕುಲ್ಲಿನಿ, ಒಂಚೂರು ಬರ್ಸ ಮಿನಿ ಬತ್ತ ನಾವು ಪಾಡು ಬಂದು ಕುಲ್ಲಿನಿ. ಬರ್ಸ ಬರ್ಪುಜಿ, ಪೋಪುಂಡು. ಪೋಪುಡ ನೇ ಮಮ್ಮಿ ಇಡಲೆ ಕೊರ. ಹಿಂಗೆ ಬೇಲೆ. ಎಂಕಲ ಬೇಲುಂಡು, ಇಡಲೆ ಇರೋರ. ಸೊ ದಾದ ವಿಶೇಷ ಪಂಡ ಕೋಡೆ ಕೋಡೆದ ವ್ಲಾಗ್ ಪಂದಿತ್ತೈತೆ, ನನ್ನ ಹಸ್ಬೆಂಡ್ನ ಬರ್ಡೇ ಅಂದು. ಸೊ ಐಕ್ ಬೋಡ ದಿನಿ ಕಾಡ್ಯಾನ್ ಟೆಂಪಲ್ ಪೋಂದುಲ್ಲೆ. ವಿಶ್ ಮಲ್ತಿನ ಮಾತೆರೆಗ್ಲ thank you so much guys. ನಾನು ಆ್ಯಕ್ಚುಲಿ ನಿಕ್ಲ ಕಮೆಂಟ್ಸ್ ಪೂರ ಇನಿ ತುಯ್ಯೆ ಕಾಂಡೆ ವಿಶ್ ಮಲ್ದಿನ, ಬಟ್ ಎಂಕ್ ರಿಪ್ಲೈ ಪಾಡ್ರ ಇಜ್ಜಿ. ತೆಲಿಪುಂದ ಅದೇರು ರಿಪ್ಲೈ ಪಾಡ್ರ ಇಜ್ಜಿ. ಅನ್ ಬತ್ತದ ರಿಪ್ಲೈ ಪಾಡು ಐತೆ ಅಂಚದಿತ್ತೆ. ಟೆಂಪಲ್ ಪಿದರ್ದೆ ಅನ್ ದಾದೆ ಬತ್ತನ ನೇ ಬಾಯಿಜ್ಜಿ ಬಲೆ. ಬತ್ತ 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 ತನಿಪು. ಹಾಂ, ಪನಿ ತೊಂದುಂಡಿಗೆ ಯಾ ಮುಲ್ತ ದೆಪ್ಪವೆ ನೀರೊಂಜಿ ಡೊಂಕ ಗೊಬ್ಬಿಲ ಗೊಬ್ಬ ಒಂದುಲ್ಲೇರು ಬರಂದು ಮಮ್ಮಿ. ಸೊ ಅಂಚೆ ಟೆಂಪಲ್ಗೆ ಕುಂಟುಲ ಪೂ. ಸೊ ಅಂಚ ಯಾನ್ ಆ್ಯಕ್ಚುಲಿ ಎನ್ನದಿತ್ತೀನಿ ಕದ್ರಿಗೆ ಪೋಡು ಪಂದು. ಕದ್ರಿಗೆ ಯಾನ್ ಎಲ್ಲೆ ಕಾಂಡೆ ಪೋಪೆ, ಯಾನ್ ಆಫೀಸರ್ದು ಪೋನಾಗ ಅವೇ ಬೇತೆ. ಸೊ ಅಂಚ ಪೋದು ಪೋಪೆ. ಇತ್ತೆ ಕುಡುಪುಗು ಪೋಯಿಂದು ಪ್ಲ್ಯಾನ್ ಉಲ್ಲೆ. ಸೊ ಅಂಚ ಪೋದು ಬರ್ ಬರ್ಕ ಅಂದು ಮೇರೆನ್ ಲೆತ್ತೆ ಬಲೆ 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 ಎಂದು ಬೇಲೆ ಉಂಡಿಗೆ ಮುಲ್ಪ ಯಬೋ ಇಂದುವೇ ಬೇಲೆಂದೆ ಪಾಡುನ್ ದೆಪ್ಪುನ್ ಪಾಡುನ್ ದೆಪ್ಪುನ್ ಮಿತ್ತ ಪಾಡ್ರ ಆಪುಜೇರೆಗ್ ಅತ್ತಿ ಪಿದೈ ಪಾಡ್ನಲ್ಲ ಮಿತ್ತ ಪಾಡ್ನಲ್ಲ ಒಂಜೇತ. ಯಾನಿತ್ತೆ ಪಿದಾಡುವೆ ಗೈಸ್. ನಾನು ಟೆಂಪಲ್ ಪೋತಿಕ್ವೆ, ಓಕೆನಾ? ಒಕ್ಕಡೆ ಒಕ್ಕಡೆ ಹಿಡ್ದೆತ್ತೀನಿ ಬೊಕ್ಕ ಏ ಪಂಡಿಜ ಓಲು ಅಮ್ಮ ಸರ್ ಗುಟ್ಟಿನಿ. ಆ ಬತ್ತನ್ ಬತ್ತನ್ ಇರು, ಬೇಜಾರು ಅನ್ಪೋಚು ಬತ್ತನ್ ಒಂತೆ ಉಂತುದು ಪೋಡ್. ಬತ್ತ ಪೋಪುಂಡ. ಹಾಂ, ಮೇರೆ ಹವಾಮಾನ ಇಲಾಖೆದಾರ ಪಂಡೀರ್ ಬತ್ತ ಪೋಪುಂಡಿಗೆ ದಾದೆ ಅನಿತ ಪೋಡ ಉಂತೊಡಂತೆ. ಇರ್ನ ಇಷ್ಟ ಈ ರೈನ್ ಕೋಟ್ ಉಂಡದೆ. ರೈನ್ ಕೋಟ್ ಉಂಡಿ. ಪೋಲೆ. ಪೋಡೆ, ಓಕೆ. ಈರ್ ಪೋದು ಮುಟ್ಟಿನ ಬರ್ಸ ಬರ್ಪುಜಿ. ಅಂದ ಓಕೆ ಗೈಸ್, ನಮ್ಮ ಪಿದಡುವ ಅಲ್ಪ. ದೊಂಬು ಕಾಯಿಂಡಿಯ ಪಕ್ಕಡೆ. ಟೆಂಪಲ್ ಪೋದು ತಿಕ್ಕು, ಓಕೆನಾ? ಬರ್ಸ ಬರ್ಸ ಶುರುವಾಣಿ ಪ್ರಸಾದ. ಗೈಸ್, ಏನಿಲ್ಲ ಬತ್ತು ರೀಚ್ ಆಯೆ. ಸೊ ರಪಕ್ಕ ಪೋದು ರಪಕ್ಕ ಬತ್ತಿ ನಮ್ಮಕ್ಕ ಮೂಲ ಕೈತಲತೆ. ಜನ ಇತ್ತಲ್ಲ. ಜನ ಇತ್ತು, ರಶಿ. ಅವು ಲಾಗ್ ಮಲ್ತದ ಅದೊಂದೊಂಜಿ ಕುಂಟಾಜಿರ ಅವ ಕುಂಟಾಜಿರ ಯಾಕಂದ್ರೆ ದಪ್ಪ ಆಯ್ತಾ ಈಯೆ ದಪ್ಪ. ಇಂದೇ ಮಮ್ಮಿ ಇಡಲೆಗೆ ಇರೆಗೆ ಯಾನ್ ಪೋನಾಗ ಬರ್ಸ ಪೋತು ಅಪ್ಪ ಗಾಜಿ ರಾಯ್ಜೇರಿ. ಬರ್ಸ ಬತ್ತುಂಡು. ಎಂಚಿನ ಬರ್ಸ? ಕೊಡೆ ಬತ್ತುಂಡು, ಸಾಯ್ತು ರೆಂಟು ಗಂಟೆ ಪೋಯಿನಿ. ಅಂದ. ಇಜ್ಜ. ಕೊಡೆ ಬತ್ತುಂಡು. ಅಲ್ಪ ಇಜ್ಜ. ಆ್ಯಂಡ್ ಮಮ್ಮಿ ದಾದ ರಶಿ. ಸೊ ಯಾನ್ ಮೇರೆ ಪನ್ನಾಗ ಎನ್ನದಿತ್ತೆ ಓಲ ರಶ್ ಉಪ್ಪ ಅಂದ ನಿನ್ನಿ ಗ್ರಹಣ ಆತೆ. ಇಂದೇ ಅಜ್ಜನಡೆ ಪೋಯ್ ಮಮ್ಮಿ. ಮಂಗಳ ಜೊತೆ. ಹ್ಞೂ, ಗ್ರಹಣ ಆತೆ. ಸೊ ಅಂಚಾದ ರಶ್ ಉಪ್ಪ ಅಂದ ನೀನು ರಶ್ ಇತ್ತು. ಡಬ್ಬ ರಪ್ರ ಪಕ್ಕ ಕೈ ಮುಗಿದು ಬರ್ತೀನಿ ಇತ್ತೆ. ಮಲಿಕ ಕೊಂಜಿ ಬೇಲೆ ಕೊರಿಯರು ಕಾಜಿ ರೋಡ್ಗೆ ಎಂತ ದೊಮ್ಮುಂಡತೆ ರಪ್ಪ ಕಾಜಿಟ್ಟು ಬಿಡ್ಪೆ. ಕುಂಟಾಜಿಡ್ದು ಪುರಂದೆ ಆರ್ಡ್ರ್ ವೈಸ್ ಆಜಿಡ್ದು ಅಂಡು. ನನ್ನ ಪಿಜ್ಜಾದೊಟ್ಟಿಗೆ ಬೈದಿನ ಕೋಲ ಉಂಡು, ಕೋಲ they ಇನ್ನು ಕೋಲ್ಡ್ ಪೋಯರ ಕೋಡ ದೀದಿತ್ತಂಡು. ಶೀತ ಆತನತಿ, ಸೊ ಐಕೋಸ್ಕರ ಕೋಲ್ಡ್ ಪೋಯರ ದೀದಿತ್ತ, ಕೋಲ್ಡ್ ಪೋತುನು. ಸೊ ಪರ್ನಿ ಈಜಿನಲ್ಲ ಅದಲ್ಲ, ಕೋಲ್ಡ್ ಇತ್ತನಲ್ಲ ಪಾರಂದೆ ಕುಲ್ದೆ ಏನು ಪಾರ್ತುವೆ ಶೀತ ಇತ್ತಿನಾನೆ ಒಂದು ಪಿಂಪಲ್ಸ್ ಎಲ್ಲ ಕಮ್ಮಿ ಆತನೇನ. ಆ್ಯಂಡ್ ಬೊಕ್ಕೊಂಜಿ ಗೈಸ್ ದಾದ ಗೊತ್ತುಂಡೆ, ಎನ್ನ ಐಬ್ರೋಸ್ ತುಲೆ ಯಾನ್ ಏಪಲ ಎಂಕ್ಲ ಶೆಡ್ ಮಲ್ಪಾವನವೆ ಐಬ್ರೋಸ್ ವಾರೆಗ್ ಪನೊಡುಂದಿಜ್ಜು ಆರ್ ಕ್ಲಿಯರ್ ಅದು ಶೋಕ್ ಮಲ್ಪೆರ್ ಐಬ್ರೋಸ್. ಬಟ್ ಮುರಣಿ ದಾದನ್ ಪಂಡ ಓಣಮ್ದ ದುಂಬು ದಿನ ಎಂಕ್ ಅರ್ಜೆಂಟ್ ಅರ್ಜೆಂಟಿಗೆ ಕೂಡ ಇಡಮುಟ್ಟ ಬರೋಡತ ಕತ್ತಲೆಲ್ಲ ಆದಿತ್ತನತೆ, ಲೇಟ್ ಆದಿತ್ತನತೆ. ಸೊ ಕೂಡ ಇಡಮುಟ್ಟ ಬರೋಡತ ಪಂದ್ ಯಾನ್ ಓಮಂಜೋಡು ಗ್ಯಾರೇಜ್ ಜಲ್ಪನೆ ಬನ್ನಾಗ ಐಬ್ರೋಸ್ ಮಲ್ಪೈನಿ ಯಾನ್. ಬಟ್ ಪಾರ್ಲರ್ದ ಪುದರ್ ತುಯ್ಯರ ಮರತು ಪೋಣಿಂಗ್ ಯಾನ್ ತೂತುಜಿ. ನಮ್ಮ ಗ್ಯಾರೇಜ್ ಅಲ್ಪ ಆಪೋಸಿಟ್ ನಮ್ಮ ಜೋಸೆಫ್ ಕಾಲೇಜ್ ಅಲ್ಪ, ಇಂಜಿನಿಯರಿಂಗ್ ಕಾಲೇಜ್ ಅಲ್ಪ. ಸೊ ಅಲ್ಪ ಪೋದು ಐಬ್ರೋಸ್ ಮಲ್ಪಾಯವೆ. ಬಟ್ ರೇಟ್ ಪಂಡ ಯಾನ್ ಫಸ್ಟ್ ಟೈಮ್ ಪೋಪುನ್ಲ, ಯಾನ್ ಇಡಮುಟ್ಟರ್ನ ಪಾರ್ಲರ್ಗೆ ಪೋತುಜಿ, ಯಾನ್ ಫಸ್ಟ್ ಟೈಮ್ ಪೋಪುನು. ಓಲ ಅಪಾಗೋಲ ಪೋತೆ ನಾನು, ಹಿಂಗೆ ನೆನಪಲ ಬರೋಂದಿಜ್ಜಿ. ಸೊ ಅಂಚಾದು ಫಾರೆಡ್ದ ಮಾತ್ರ ಒಂಚೂರು ಗಡಿ ಗಡಿ ಪಂಡೆ ನಾನು, ಒಂಚೂರು ಮುಲ್ಪ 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 ಪಂದ್ ಪಂಡೆ. ಬಟ್ ಐಬ್ರೋಸ್ ಮಾತ್ರ ಮಸ್ತ್ ಶೋಕ್ ಮಲ್ದೆರವೆ ಪನೊಡೊಂದಿಜ್ಜಿ. ಎನ್ನ ಎಂಕ್ ಕಂಫರ್ಟ್ ಆಪಿನ ಪಂಡೆ, ಎಂಕ್ ಐಬ್ರೋಸ್ ಮಲ್ಪುನ ಕಂಫರ್ಟ್ ಆಪಿನ ಪಂಡೆ ಎನ್ನ ಶೆಡ್ಡೆದಾರ್ ಮಂತೇಡ ಮಾತ್ರ ಆರ್ ಪಂಡ್ರೆಜ್ಜಿ ಅರೆಗ್ ಪನೊಡೊಂದಿಜ್ಜಿ. ಆರ್ ಖಾಲಿ ಫುಲ್ ಕ್ಲಿಯರ್ ಐಬ್ರೋಸ್ ಮಲ್ತದು ಕೊರ್ಪೇರು. ಬಟ್ ಮೇರೆಗ್ ಎನ್ ಪಂಡೆ ಪಂಡೆ ಗೊತ್ತು ಜೊತೆ ಅಂಚಾದ ಎನ್ ಪಂಡೆ. ಬಟ್ ಐಬ್ರೋಸ್ ಮಾತ್ರ ಶೋಕ್ ಆತನ ಮಸ್ತ್ ತುಲೆಗೆ. ಯಾನ್ ಯಾನ್ ಪಂಡೆ ಹಿಂಗೆ ಮಸ್ತ್ ತೆಳ್ಪು ಮನ್ಪೋಚಿ ಒಂಚೂರು ದಪ್ಪ ಉಪ್ಪಾಡು ಸೊ ಒಂದು ಐಬ್ರೋಸ್ ಮಾತ್ರ ಶೋಕ್ ಮಲ್ದೇರು. ಸೊ ಅಂಚನೆ ಅಲ್ಪ ಒಂಜಿ ಕಸ್ಟಮರ್ ಅರೆಡ ನೆತ್ತ ಈ ಫೇಸ್ ಪ್ಯಾಕ್ ಬೊಕ್ಕ ಸ್ಕ್ರಬ್ದ ಬಗ್ಗೆ ಕೇನೊಂತೆರವೆ. ಸೊ ಅಂಚಾದ ಯಾನ್ಲ ಬೊಕ್ಕ ಅರಡ ಕೇಂಡೆ ಒಂದು ದಾದ ಅಂದು. ಸೊ ಅವ್ರು ಎಕ್ಸ್ಪ್ಲೇನ್ ಮಂತೇರು ಒಂದು ದಾದ ಪಂಡ. ಒಂದು ಸ್ಕ್ರಬ್ ಫಸ್ಟ್ ಒನ್ ತುಷ್ಪವೆ ಯಾನ್ ಓಪನ್ ಮಲ್ದೆ. ಯಾನ್ ಆ್ಯಕ್ಚುಲಿ ಓವೆನ್ಲ ಯೂಸ್ ಮಲ್ಪಂದೆ ಯಾನ್ ನಿಕ್ಲೆಗ್ ಪನ್ಪುಜಿ. ಬಟ್ ಉಂದೆಂಕ್ ಮಸ್ತ್ ಪಂಡ ಮಸ್ತ್ ಇಷ್ಟ ಉಂದೆ ಚಾಕ್ಲೇಟ್ ಆ್ಯಂಡ್ ಚೆರಿ ಸ್ಕ್ರಬ್ ಅಂದೊಂದು ಎವರಿ ಇದ್ದಕ್ಲ ಒಂದು ಆ್ಯಕ್ಚುಲಿ ಸ್ಯಾಚೆಟೆಡ್ ಉಂಡು. ಈ ಸ್ಯಾಚೆಟ್ಗೆ ಒಂಜಿ ಸ್ಯಾಚೆಟ್ಗೆ 20 ರುಪೀಸ್. ಇಂಕ್ ಆ್ಯಕ್ಚುಲಿ ಒಂದು ಸ್ಯಾಚೆಟ್ ಬುಡ್ಚಿ ಇಂಕ್ ಒಂದು ಬಾಟಲ್ ಮೀನು ತಿಕ್ಕುಂಡ ತೂವೋಡು. ಈ ಸ್ಕ್ರಬ್ ಉಂಡತೆ ಮಸ್ತ್ ಪಂಡ ಮಸ್ತ್ ಎಡ್ಡೆ ಉಂಡವೆ. ಇಂಕ್ ಒಂಜಿ ಫಸ್ಟ್ ಯೂಸ್ ಇಡು ಇಂಕ್ ಗೊತ್ತಾನೆ. ಯಾನ್ ಆ್ಯಕ್ಚುಲಿ ನೇನು ತೂತಿಲ್ಲ ಇಜ್ಜಾನ್ ಫಸ್ಟ್ ಇನಿ ಕೆಲವು ಏನಾನ ಯೂಸ್ ಮಂತೋದಿತ್ತಂಡ ಪಲ್ಲೆ ಪರಿಮಳ ಅಂಚನೆ ಪರಿಮಳ ಎಡ್ಡೆ ಉಂಡು. ಸೊ ಒಂದು ಸ್ಕ್ರಬ್ ಫಸ್ಟ್ ನೆಟ್ ಸ್ಕ್ರಬ್ ಮಲ್ತದ್ದು ಐದು ಬೊಕ್ಕ ಒಂದು ಫೇಸ್ ಪ್ಯಾಕ್ ಪಾಡ್ರೆ. ಅಂದುಲ ಸೇಮ್ ಟ್ಯಾನ್ ರಿಮೂವಲ್ ತೋಜೊಂದುಂಡೆ ಎವರಿ ದಕ್ಲನೆ. ಇಂದುಲ chocolate and cherry face pack ಒಂದು ಒಂದು ಒಂಜಿ ಸ್ಯಾಚೆಟ್ ನಮಕ್ ರಡ್ಡ್ ಜನಕ್ಕೆ ಯೂಸ್ ಮನ್ಪೊಲಿ, ಓಕೆನಾ. ಇಂದುಲ ಅಂಚನೆ 20 ರುಪೀಸ್. ಸೊ ಅಂಚಾದ ಯಾನ್ ದೆತೊಂದು ಬತ್ತಿತ್ತೆ ತೂಕ ಅಂದ್ ಪಂಡ ಗೊತ್ತು ಜಾತ ಟ್ರೈ ಮಂತು ತೂಕ ಅಂದು. ಬಟ್ ಸೂಪರ್ಬ್ ರಿಸಲ್ಟ್ ಅವೆ ಗೈಸ್. ಏರೆಗಣ ಬೋಡಿತ್ತನಲ್ಲ ದೆತೊನ್ಲೆ. ಸೊ ಯಾನ್ ಯೂಸ್ ಮಲ್ದೆನಾ ಅಂಚಾದ್ ನಿಕ್ಲೆಗ್ ಶೇರ್ ಮಲ್ತೊಂದುಲ್ಲೆ. ಎರೆಗಣ ಬೋಡಿತ್ತನ ದೆತ್ತೊನ್ಲೆ, ಇಂದು ಮಾತ್ರ ಸೂಪರ್ಬ್ ಉಂಡು. ಇಂಗೊಂದು ಬಾಟಲ್ ತಿಕ್ಕುಡು ಅಂತ ಓಡ್ದೆ ಪಂಡ ಸ್ಯಾಚೆಟ್ ಗಡಿ ಗಡಿ ಪೋದು ಕಂಡ್ರೆ ನೆನಪಾಪುಜಿ. ಓವಣ ಫಂಕ್ಷನ್ಗೆ ಪೋಡಿತ್ತಂಡ ಜಸ್ಟ್ ಈ ಪಾರ್ಲರ್ಗೆ ಪೋದು ಫೇಶಿಯಲ್ ಮಲ್ಪುನ ಹಿಡ್ದು ಮೊದಲು ರಪಕ್ಕಾಗ ನಮಕ್ಕೆ ಇಲ್ಲಡೆ 20 ರುಪೀಸ್ಗೆ ಮಲ್ಪೊಲಿ ಗೊತ್ತಂಡೆ. ಸೊ ಅಂಚಾದ್ ಇಂಕಂತ ರಿಸಲ್ಟ್ ಆಯ್ತಾ ಎಡ್ಡೆ ಉಂಡು, ಮಸ್ತ್ ಶೋಕ್ ಉಂಡು. ಬೊಕ್ಕ ನೆಕ್ಸ್ಟ್ ಬಾ ಬರ್ಸ ಕೂಡ ಪನಿತಿಂಡೆ ಓ ಕುಟುದೆತ್ತು ಬರ್ಪ. ಸೊ ಎರೆಗಣ ಬೋಡಿತ್ತನ ದೆತ್ತೊನ್ಲೆ ಗೈಸ್. నేను ಕಾಸ್ಮೆಟಿಕ್ ಶಾಪ್ ಪೂರ ತಿಕ್ಕೊಂಡು ಅತನ ಪಾರ್ಲರ್ ಯಾನ್ ಪಾರ್ಲರ್ ದೆತ್ತೊನ್ನಿ ತಿಕ್ಕೊಂಡು ಅಂಚ ನೆಕ್ಸ್ಟ್ ಎಂಕಿತ್ತ ದೆತ್ತೊನೋಡು. ರಿಸಲ್ಟ್ ಎಡ್ಡೆ ಉಂಡು. ಬಾಟಲ್ ತಿಕ್ಕೊಂಡು ತೂಡು ಅತನ ಆನ್ಲೈನ್ ಮೀ ನೀವು ಉಂಡ ತೂಡು. ಯಾನ್ ಮೀನಿ ಆನ್ಲೈನ್ ದೆತ್ತೊಂಡೆ ನಿಕ್ಲೆಗ್ ಐತ ಲಿಂಕ್ಲ ಪಾಡು, ಓಕೆನಾ. ಸರ್ಚ್ ಮಲ್ಪೊಡಿತ್ತೆ. ಕೂಡ ಪನಿಪೆರ ಶುರು ಒಂದುವೇ ಬೇಲೆ ನಾಂದಿನಿ ದೆಪ್ಪುಲ್ಲ ಪಾಡುಲ್ಲ ದೆಪ್ಪುಲ್ಲ ಪಾಡುಲ್ಲ ಈ ಕುಂಟ್ಲೇನು. ಆ್ಯಂಡ್ ಬೊಕ್ಕೊಂಜಿ ದಾದ ಪಂಡ ಹೇರ್ ಬ್ಲ್ಯಾಕ್ ಆಪಿನೇಕ್ ದಾಲ ಪನ್ಲೆ ಪಂದ್. ಆ್ಯಕ್ಚುಲಿ ಪನೋಡಾಂಡ ಇಂಕ್ ಹೇರ್ ಬ್ಲ್ಯಾಕ್ ಆಪಿನೇಕ್ ದಾಲ ಗೊತ್ತುಜಿ. ಯಾನ್ ಪೋನಡ ಅರುಂಜ್ Mixie repair ಅವು ರಿಪೇರಿ ಇಂದು ರಿಪೇರಿ ಯಾನ್ ಪಾತಿರ್ನ ಕೇನಂದ ಈ ಕಾರೊಂಜಿ ಪಾಡ್ ಪಂದು ಪಾಸ್ ಆವಡ್ ಪಂದು ಯಾನ್ ಯಾನ್ ಸ್ಟಾಪ್ ಮಲ್ತೀನಿ. ಸೊ ಅಂಚಾದ ಹೇರ್ ಬ್ಲ್ಯಾಕ್ ಆಪಿನೆಕ್ ದಾಲ ಪಲ್ಲೆ ಪಂದು ಕಮೆಂಟ್ ಬತ್ತಿತ್ತುಂಡು. ಸತ್ಯ ಪನೋಡಾಂಡ ಇಂಕ ಐತ ಗೊತ್ತುಜಿ, ಯಾನ್ ಗೊತ್ತಿತ್ತು ನಿಕ್ಲೊಟ್ಟಿಗೆ ಶೇರ್ ಮಲ್ದುವೆ, ಎಂಕ್ ಗೊತ್ತಿಜಂದೆ ಯಾನ್ ಶೇರ್ ಮಲ್ಪುನಲ ಅವ್ರು ರಾಂಗ್ ಆಪುಂಡು. ಸೊ ಐಕ್ ಬೋಡಾದ್ ಎಂಕ್ ಐತ ಗೊತ್ತುಜಿ. ಬಟ್ ಪನ್ಪುನಕೇಂದ ಈ ಗರ್ಗ ಕರಿಬೇವು ನೀಮ್ ಬೊಕ್ಕ ದಾಸವಾಳದ ಪೂ ದಾಸವಾಳದ ಇರೆ ಅವು ಪೂರ ಪಾಡ್ದು ತಾರ್ದೆಣ್ಣೆಡ್ ಒಂಚೂರು ಬಾಯ್ಲ್ ಮಲ್ತದು ಅವು ಕಲರ್ ಚೇಂಜ್ ಆಯ್ನೆ ಐತ ಆಯಿಲ್ನ ಯೂಸ್ ಮಲ್ತೊಂದು ಉಪ್ಪೊಡು. ಹೇರ್ ಒಂಚೂರು ಬ್ಲ್ಯಾಕ್ ಆಪುಂಡು, ಅಂಚನೆ ಹೇರ್ ಫಾಲ್ ಪೂರ ಎಡ್ಡೆ ಪನ್ಪುನಕೇಂದೆ. ಎಂಕ್ ಐತ ಬಗ್ಗೆ ಕರೆಕ್ಟ್ ಗೊತ್ತುಜಿ ಗೈಸ್, ಇಜಿನ ಯಾನ್ ಒಂಜಿ ವ್ಲಾಗೇ ಮಲ್ತು ಪಾಡ್ದು ಆಯ್ತಾ. ಸೊ ಯಾನ್ ಯೂಸ್ ಮಲ್ದಿತ್ತು ನಾವಿನ್ ಪನ್ಪೆ ಎಂಕ್ ಐತ ಕ್ಲಿಯರ್ ಆದ್ ಗೊತ್ತುಜಿ. ಸೊ ಒಂದು ವಾರ ಟ್ರೈ ಮಲ್ತು ತೂಲೆ. ಇಜಿಂಡ ಕರಿಬೇವುದ ಸೊಪ್ಪು ಉಂಡತೆ ನಮ್ಮ ಕಜಿಪ್ಪಾಡ್ನ ಕರಿಲೀವ್ ಅವೇನು ತಿನ್ನೋಡು ಐಟ್ ಹೇರ್ ಬ್ಲ್ಯಾಕ್ ಆಪುಂಡು ಪನ್ಪೇರು. ಸೊ ಅವು ಪೂರ ಒಂಜಿ ಟ್ರೈ ಮಲ್ತು ತೂಲೆ. ಇತ್ತದ ಕಾಲಡು ಹೇರ್ ಪನ್ರಾಬ್ಜಿ 10 ವರ್ಷ ಬಾಲೆದಲ್ಲ ವೈಟ್ ಅದು ಉಪ್ಪುಂಡು ಹೇರ್. ಇತ್ತದ ಜನ್ರೇಷನ್ ಉಂಡತೆ, ಇತ್ತದ ಜನ್ರೇಷನ್ ಅಂತ ಪನ್ಪುಜಾನು. ಇತ್ತದ ನಮ್ಮ ಇಂಟೇಕ್ ನಮ್ಮ ದೆತೊನ್ನ ಫುಡ್ ದುಪ್ಪಡು ಅತ್ತು ಒವ್ವೇ ನೆಟ್ಟ ದುಪ್ಪ ನಮ್ಮ ಬದುಕುನ ಶೈಲಿಡ್ಲ ದುಪ್ಪುಡು ಒಯ್ಟ್ಲ ದುಪ್ಪು ಇತ್ತದ ಪೂರ ಏನಲ್ಲ ಸೇರ್ಪದೆ ಒಂದು ಪುಣ್ಯಾನ. ಸೊ ಹೇರ್ ಎಂಚ ವೈಟ್ ಆಪುಂಡು ಇಜ್ಜಿ ಬೊಕ್ಕ ಎನ್ನ ಹೇರ್ಲ ವೈಟ್ ಆತಜಿನ್ ಪನ್ಪುಜಾನೆ ಹೇರ್ ವೈಟ್ ಆಪುಂಡು ದಾಯೆ ಪಂಡ ನಮ್ಮ ಕೆಮಿಕಲ್ನು ಪೂರ ಯೂಸ್ ಮಲ್ಪತೆ. ಈ ಸ್ಟ್ರೈಟ್ನಿಂಗ್ ಅವು ಒಂದು ಪೂರ ಮಲ್ಪುನಾಗ ಅವು ಕೆಮಿಕಲ್ ಪೂರ ನಮಕ್ ಟೈರ್ ಹೇರ್ಗೆ ಅಪ್ಲೈ ಮಲ್ಪುನಾಗ ನಮ್ಮ ಹೇರ್ ವೈಟ್ ಆಪುಂಡೆ. ಇಜ್ಜಿಂದ ಇಜ್ಜಿ ಕೆಲವು ಕೆಮಿಕಲ್ ಪೂರ ಬೂರ್ನಾಗ ಕಲರಿಂಗ್ ಪೂರ ಮಲ್ಪುನಾಗ ಬರ್ಪುಂಡು ನಮಕ್ ಹೇರ್ ವೈಟ್. ಗೊತ್ತಾಪುಜಿ ನಮಕ್, ಇಂಕ್ಲ ಗೊತ್ತಾವೊಂದಿಜ್ಜಿ. ಸೊ ಅಂಚ ನೆಕ್ಸ್ಟ್ ಎಂಕ್ ಏರಾಂಡಲ ಪಂಡಿನ ಮಿನಿ ಗೊತ್ತಾಂಡ ಯಾನ್ ಶೇರ್ ಮಲ್ಪ. ಏರಾಂಡಲ ಇಂಚ ಮಲ್ತಂಡ ಆಪುಂಡು ಹೇರ್ ಬ್ಲ್ಯಾಕ್ ಪೂರ ಆಪುಂಡು ಬಂದ ಪಂಡೆರಂಡ ಯಾನ್ ಶೇರ್ ಮಲ್ಪ, ಓಕೆನಾ. ವರ್ಷದಿಂದ ಬೇಸತ್ತ ಮಹಿಳೆ ಕುಂಟನ್ನು ಇಟ್ಕೊಂಡು ಮೇಲೆ ಹೋಗ್ತಿದ್ದಾರೆ. ಕೇ ನೋಡು ಪನ್ನ ಮಿತ್ತು ಮಾತ ಒಂದುಲೇ ನಮ್ಮಲ ಪೋಯಿ ಬಿರವಡರ್ನ ಪಾರ್ದೆ ಪಾರ್ದೆ ಪಾರ್ದೆನೆ ಮಾರೆ ಪಾರ್ತು ದರ್ಕ ಪಾರ್ದಿ ಜಣ್ ಧರ್ಮೂನ ಎರಡು ನಿಂತು ಇತ್ತು ಇವ ಟೈಟ್ ಆತನ ಬಾಕಿಲ್. ಚಿರಿ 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 ಚಿರಿ. ನೀನೊಂಜಿ ಬಲ್ಲೆ ಆತನ ಬಲ್ಲೆ ಕರಿಬೇವುದ ಕರಿಬೇವು. ಹಾಂ ದಾದೆ ತೊರ್ತೊಂದು ಬರ್ತೀನಿ ಮಮ್ಮಿ. ನನ್ನ ಕೈಟ್ ನೀನೆಲ್ಲ ಮೊಬೈಲ್ ಹಾಕಿರ್ತೀನಿ ಭಾಷೆ ಹಾಕಿರ್ತೀನಿ ಮೊಬೈಲ್ ಇತ್ತು ನಾನು ಬೀಳು. ಹೋ ಹೋ ಯಬ್ಬಾ ಏತು ಹಿಂಗೆ ಕೊಡ್ಲೆ ಒಂಜಿ ರೂಪಾಯ ಒಂಜಿ ರೂಪಾಯಿ ದಿಕ್ಕೊಡಿರಿ ಅರ್ನನ ಹಂಗೆವು. ಯಬ್ಬಾ ಬೋರತೆ ಬಾ ಮೀನಿ ಒಂಥರ. ಒಂಜಿ ಏಪದನ ಬಜ್ಜ ಇಂಡು ಗೈಸ್. ನೀ ಆಪದೇ ಮಮ್ಮಿ, ನೀ ಆಪದೇ ಮಮ್ಮಿ? ಮಮ್ಮಿ ಇಂದು ನುಂಗುದು ಮಮ್ಮಿ ಹೆಚ್ಚಿನ ಬಜ್ಜಿಂದೆ ಅಂದ ಮೇಂಜಿ ರಿಪೇರಿದ ಎಕಾರ್ ದಿಂಚ ಪೋಂದುಲ್ಲಿ ಅಂದೆ ಎಬೆ ಅಂದು ಪೋತು ನಾನು ಮಮ್ಮಿ ನೀರು ಬುಡ್ದು ನಾಂದತೆ ಪಜ್ಜ ಈ ನಮ್ಮನೆ ಮರ ಕಟ್ಟುದು ನುಂಗೊಜ್ಜ ಕೈಟ್ ಪೋಂದುಂಡು. ಉಂಟುದು ಮಮ್ಮಿ ಆ ತಿರ್ತಿರ್ನ ದೈಕ್ಲೇನ ಪೂರ ವೀಡಿಯೋಸ್ ಬಂತುಂಡ ಆ ಏ ಶೋಕ್ ಬರ್ಪುಂಡು ಗೊತ್ತುಂಡೆ ಗೊತ್ತುಂಡೆ ಎಂತ ಎಂತದ ಮಲ್ತೊಂದೆ ಉಲ್ಲೆ ಏತು ಪೊರ್ಲು ಬರೋದುಂಡು ಗೊತ್ತುಂಡೆ ಮುಲ್ಪೊಂಜಿ ದೈಟ್ ಪೂವ ತಿಂತುಲೆ. ಹಾಂ ಮೂಲೊಂಜಿ ಕಿನ್ನಿ ಕೊಯ್ಯೋಡೆ ಮಮ್ಮಿ ನೀನು ಹಾಂ ದಾದಪ್ಪನ ಕೊಯ್ಯಿಂಡ ದೀಪ ದೀಪ ನೆತ್ತ ಮುದೇಲಿಡು ದಾದ ಉಂಟು ತುಲೆ ಕೈಸ್ ನೆತ್ತ ಮುದೇಲಿಡು ದಾದ ಉಂಟು ತುಲೆ ಎಂದೆ ಪಾಡ್ದಿ ನಮ್ಮಿ ಚಂಡಿ ಚಂಡಿ ಪಸೆ ಪಸೆ ಉಪ್ಪುಂಡ ತೈಕ ಒಂಜಿ ಮಲ್ಲ ಪೂ ಉಂಡುಗೆ ಮಲ್ಲ ಪೂ ಒಲ್ಪ ಉಂಡು ತುಕ ಓಲಿಯೇ ಒಂಜಿ ನಿಮಿಷ ಗೈಸ್ ಎಟ್ಲ ಮುಗ್ಗೆ ಬಿಡ್ತು ಆತೆ ಮಲ್ಲ ಉಂಡಿಯೇ ಅವಲುಪ್ಪು ನಾವು ಎಂದ ಎತ್ತೆವು ಮಲ್ಲ ಒಲ ಮಗಡ್ದು ನಾನು ಶೀನ್ ಸೋಕುಂಡತೆ ಏತು ಅವೇನ್ ತೋಪಯ್ಯ ನುಂದುವೇನ್ ಪನ್ನ ಇರು ಮಲ್ಲ ಅಂದು ಐನ್ ಬಗ್ಗ ಇರೆ ಅವನ್ ಕಟ್ಟು ಮನ್ಪುಗಾಮಿ ಬ್ರಹ್ಮ ಕಮಲದ ದೈ ಪೂವ ಅದಿತ್ತಡ ಹೊರ ಪೂವ ಆತನ್ guys net but ನಮಕ್ ಗೊತ್ತಾತಜಿ ಮಿತ್ತದಿದ ದಾದಂದು ಗೊತ್ತುಜಿ ಬ್ರಹ್ಮ ಕಮಲದ ಇತ್ತ ಪೂವ ಆದಿತ್ತುಂಡು ವರ ಬಟ್ ನಮಗ್ ಗೊತ್ತಾತಜಿ ನಾನು ತಿರ್ತದೀಕ ಮಮ್ಮಿ ಗೊತ್ತಾತನಿಗೆ ಹೆಂಗ್ ಮಾತ್ರ ಗೊತ್ತಿದ್ದಾನೆ ಹೆಂಗ್ ಮನದನಿ ಬಂತಿನಾರು ಅರೆ ಗೊತ್ತಾತನಿಗೆ 7 ಗಂಟೆ ಬಿಟ್ಟು ತೀರಿಗೆ ಬಕೋಲ ಸೀರಿಯಲ್ ಕಂಕನೆ ಬಿಡ್ದಿತ್ತೆ ನಾನು ಅಂಚಾರೆ ಮಿತ್ತು ಬರ ನೆನಪಿದ್ದೆ ಮಮ್ಮಿ ಅಂದು ಸತ್ಯ ಇದನ್ನ ಇದು ಒಂಜೆ ಗ್ರಡ್ಡು ಅಂತ ಬೇರಾರು ಬಕೋಲ ಸೀರಿಯಲ್ ತೂತಿನರೆಗ್ ತೂ ಅಂತಿನರೆಗ್ ಅಲ್ಪ ಅವು ಒಂದು ಆತಂಡು ಪೂತ ನೆನಪಿಜ್ಜಾದು ಪೋಡ ಅವು ಅರಳ್ದು ಬಾಡ್ದಿತ್ತಂಡು ಕಾಂಡನಾಗ ಹಾಂ ಕಾಂಡನಾಗ ಬಾಡ್ದಿತ್ತನ್ಗೆ ಶಬಾ ಪೋಯ್ ಮಲ್ಲಿಗೆ ಬಿದಡಿಯರು ದಾಗಿ ದೊಂಬತ್ತಿನ ಇಂದೇ ಗೈಸ್ ಇಂದು ನೆಕ್ಕದಾದ ಪನ್ಪೇರ್ ಪಂಡ ದಾದಿ ಮಮ್ಮಿ ತಿಮಾರೆ ತಿಂದು ಕಷಿ ತಿಮಾರೆಗೆ ವಾಹ್ ಮಮ್ಮಿ ಒಲ್ಪ ಪೂಜೆ ಎಂಗ್ ಬೇಲೆ ಉಂಡು ಓಲು ಪೂಜೆ ಅಂತ ತೀಯರೆ ನಿನ್ನ ಕೈಟ್ ಮೊಬೈಲ್ ಗೊತ್ತು ನಿನ್ನತ ಆ ಮೊಬೈಲ್ ಗೊತ್ತು ಸ್ವಲ್ಪ ತಪ್ಪು ಪೂಜೆ ಹಾಕೊಂಡು ಅಯ್ಯೋ ಎಂಕದ ಯಾನ್ ಅಂಚತ್ತಿಗೆ ನೀ ಗಂಟೆಗೆ ಏನೊಂದುಂಡತೆ ನೀ ತಿಮಾರೆ ತುಲೆ ಗೈಸ್ ತಿಮಾರೆ ಅಂದು ಮಲ್ಲ ತಿಮಾರೆಗೆ ಕಷಿತ ನೀನು ಚಟ್ನಿ ಪ್ರಮಾಣ ಪೇರೆ ಜಂದು ಗೊತ್ತು ಜಿಂಕ್ ಚಟ್ನಿ ಅನ್ಪೇರ ಮಿಂದೇನೆ ಗೈಸ್ ಅರೆ ಗೋ ದಾದಂದು ಗೊತ್ತು ಜಿಗೆ ಇತ್ತೆ ತಿಮಾರೆ ಅಂದು ಬಂಡೇರು ಮಲ್ಲ ತಿಮಾರೆ ಅಂದು ಕಂತಿನ ಅರ್ತೇರಿಗೆ ಬಟ್ ಒಂದು ದಾದನ್ ಪಲ್ಲೆ ಎರೆಗಂಡ ಗೊತ್ತಿತ್ತಂಡ ನೆತ್ತ ಚಟ್ನಿ ಮನ್ಪೇರ ದಾದನ್ ಪಲ್ಲೆ ಈರ್ ಫಸ್ಟ್ ಆ ಎಲ್ಲೇ ತಿಮಾರದ ಚಟ್ನಿ ಅನ್ಪ್ಲಿ. ಸೊ ಈ ತಿಮಾರೆ ದಾದಕ್ಕೆ ಯೂಸ್ ಆಪುಂಡು ಚಟ್ನಿ ಮಲ್ಪೇರ ದಾದನ್ ಪಲ್ಲೆ ಮಲ್ಲ ತಿಮಾರೆಂದು ಮಲ್ಲ ತಿಮಾರೆಂದು ಮೇರ್ ಪನೊಂದುಲ್ಲೇರು ಎಂಕ್ಲೆ ಕರೆಕ್ಟ್ ಗೊತ್ತುಜಿ ಕಷಿತ ತಿಮಾರೆನಾ ಕಷಿತ ತಿಮಾರೆಗೆ ಬೇರೆ ಗಾಂಡ ಗೊತ್ತಿತ್ತನ ಪಲ್ಲೆ ಈ ನೆತ್ತ ದೈತ ಬಗ್ಗೆ. ಸೊ ಇರ್ ಕುಲ್ಲೆ ಅಮ್ಮಿ ಮನಿ ಪಂದೆ ಉದ್ದೋಗು ಇರೇ ಮಂಡೆ ಚಾಪ್ ಜಮಿತ್ತೆ ಕುಂಟುಗೊಂದು ಮಿತ್ತಬಾರ್ದು. ಡೈ ಈರ ಅರ್ದಿನಿ ಮಿಷಿನ್ ಆತ ನೂದು ಸರ್ತಿ ದೆಪ್ಪುನು ನೂದು ಸರ್ತಿ ಪಾಡು ಮಮ್ಮಿ ಅನಿತ ಆರ್ಡರ್ ವೈಸ್ ಪಾಡು ಜಾಯ್ ದೆಪ್ಪುನ ತೆಂಕು ಬರ್ಸ ಬನ್ನ ಮನ್ನಾಗ ಯಾನಿಂದು ಆಲತ ತೂದು ಪಾಡಿದ್ಲು ಒಟ್ರಾಶಿ ಪಾಡುನಾ ಅಳತೆ ತೋಚಿ ಅಳತೆ ಅಳತೆ ತೂಯರ ಪೋಚಿ ಇಂದ ಬುಡು ಯಾನ್ ಅಳತೆ ತೂ ಇಂದಾನೆ ಟುವಲ್ ಕಮ್ಮಿ ಅಲತ ತೂಯರ ಪೋಪುಜಿ ಮಲ್ಲಿಗೆ ಅಕ್ಕನು ಅಳತೆ ತೋಚಿ ಪಾಡು ಒಟ್ರಾಶಿ ಪಾಡು ನೇ ಗಾಯ್ಸ್ ಮೇರೇನು ಮಾರುವೆ ಗ್ಯಾರಂಟಿ ದೋಪನ್ ವೇರು ಗ್ಯಾರಂಟಿ ಎಂಗು ಕೊಡ್ಲೆ ವೇರು ಏರ ಗಂಡ ಬೋಡಿತ್ತಂಡ ಗೊತ್ತಲ್ಲೇ ಲಾಸ್ ಇಜ್ಜಿ ನಮಕ್ ಲಾಭನೇ ಜಾಸ್ತಿ ದೈಕುಲ್ ಪೂರ ಮಸ್ತ್ ಆಪುಂಡು ಇಲ್ಲಡು. ಕಲ್ಕೊಚ್ಚಿ ಕಲ್ಕೊಚ್ಚಿ ಅಂತ ಪಂಡಿತ ಐದು can ಆಜಿರಿ. Mummy ಯಾನ್ ಪಾಡಿದ್ದು ಮಮ್ಮಿ ಯಾನ್ ಇಡೆಗೊಂದು ಮೂಜಿ ಮೂಜಿನ ಸರ್ತಿ ದೆಪ್ಪುನು ಯಾನುಂಡದೆ ಗೈಸ್ ಯಾನ್ ಕುಂಟು ಪಾರ್ದು ಕುಂಟು ದೆತ್ತಿನ ತೋಜ್ ವರದೆತ್ತಿನ ಮಾತ್ರ ಗೊತ್ತಾಪಿನಿ ಮಗ ಪನ್ಪುನು ಪತಂದು ಕುಯ್ಯ ಪತಂದು ಕುಯ್ಯ ಪತಂದು ಕುಯ್ಯ ದಾದೆ ಗುಲಾಬಿ ದಾಡೆ ಪೋಯರ್ ಆ ನಿಮ್ಮಲ್ಲೊಂಜಿ ಗುಲಾಬಿ ಆತನ ಕಶ್ ರೋಸ್. ಎಲ್ಲಿಯ ರೋಸ್ಗೆ ಕಶಿಯಾ? ಪನ್ನೀರ್ ರೋಸ್. ಓ ರೋಸ್. ಪನ್ನೀರ್ ರೋಸ್. ಎಂಚಿನೆ ಬಾಯಿಗೆ ಬತ್ತಿನ ಪುದರ್ ದೀಪಿನಿ. ಓ ಗುಲಾಬಿ ನಾವು ಬೊಕ ಇಂದು ಮಶ್ರೂಮ್ ಗುಲಾಬಿ ಅದೇ ಮೀ. ಅವು ನಮ್ಮ ಊರು ಹಾಕಿನ. ಬಾಯಿಗೆ ಬತ್ತಿನ ಪೂಜಾರ್ ದೀಪಿನಿ ಪುಂಜು ಪನ್ನೀರ್ rose mushroom rose ಅನ್ನೊಂದು ಯಾನ್ ಈದನೆ ಟಕೇಂದಿಜಿ ಪನ್ನೀರ್ ರೋಸು. ಪನ್ನೀರ್ ರೋಸ್ ಯಾ ಎಲ್ಲಿಯ ರೋಸ್. ಗೈಸ್ ಮುಲ್ಪೊಂಜಿ ದೈ ಉಂಡು ಆ್ಯಂಡ್ ತೋಷ್ಪಾವೆ ಉಂಡೆ ಬೇಜಾರ್ ಮಲ್ಪೊಚ್ಚಿ ಎನ್ನ ವ್ಲಾಗ್ ಜಾಸ್ತಿ ದೈ ತೋಷ್ಪಾವೆ ಎಂದೇ ಪಂಡ ಎಂಕ್ಲ ಗಾರ್ಡನ್ ಆತು ಶೋಕ್ ಉಂಡು ಸೊ ಐಕಾದ್. ಸೊ ನೆ ಮುಲ್ಪೊಂಜಿ ನೆಟ್ ಬರಟೊಂಜಿ ಇಂದು ಪೋತುಂಡು ಎಂಜ ಬಳ್ಳಿ ಪೋತುಂಡು ತುಲೆ ಬಾರಿ ಶೋಕ್ ಉಂಡು ಇಂದು ಬೊಕ್ಕ ದಾದ ಗೊತ್ತುಂಡು ಯಾರು ಪ್ಲಾನ್ ನರ್ತಿ ನತ್ತು ಓಲ ಅಲ್ಪ ಊರ್ದು ಬಿಡ್ತೇರು ಅವು ಬರಕ್ಕೆ ಇಂಚ ಪೋತುಂಡು ಅವು ಶೋಕ್ ಆತುಂಡು ತುಲೆ ಅದೇ. ಆ್ಯಂಡ್ ಬೊಕ್ಕೊಂಜಿ ಮುಲ್ಪೊಂಜಿ ಫ್ಲಾರ್ ಉಂಡು ಇಂದು ಅಂತ ಮಸ್ತ್ ಶೋಕ್ ಉಂಡವೆ ಈತೆ ಎನ್ನ ವೀಡಿಯೋಡ್ ಎಂಚ ಬರ್ಪುಂಡು ನಿಂಗೆ ಗೊತ್ತುಜಿ ಮಸ್ತ್ ಪಂಡ ಮಸ್ತ್ ಶೋಕ್ ಉಂಡು ನೇ ನರ್ಸರಿ ಸಮೇತ ಈ ನಮ್ನೆ ಉಂಡೆ ಇಜ್ಜ ಗೊತ್ತುಜಿ ಅಲ್ಲೇ ಬರ್ಸಾಯ್ ನರ್ಸರಿ ಸಮೇತ ಈ ನಮ್ನೆ ಉಂಡೆ ಇಜ್ಜಂದು ಗೊತ್ತುಜಿ ನಾನೊಂದು ಭಾರೀ ಪೊರ್ಲುಂಡು ಎಂಗ್ಲೈ ಕಾಡ ಮಮ್ಮಿಂದು they ತಲ್ಪದಿಲೆ ಮಮ್ಮಿ ಎದುರುಡು ಮುಲ್ಪೊಂಜಿ ಇಂದು ದಾದಿ ಅತ್ತು ದೀಪೆ ಇಂದು ದೈ ಒಂಜಿ ಕ ಒಂಜಿ ದೈ ಉಂಡು ಎಂಕಿ ದೈತಲ ಮಂಡೆ ಬೆಚ್ಚಾಪುಜಿ ಈ ಪಾಟದ ಮಂಡೆ ಬೆಚ್ಚಾಪಿನಿ. ಆಂಡ ಮಲ್ಲೇಜಿ ಪಾಪ ನರ್ತೇರತ ಐಟಾಂಡಲ ಓತಿಕ್ಕಿಜಿನಲ ಬೊಕ್ಕೊಂಜಿ ತೋಷ್ಪಾವೆ ಅವತುಲೆ ಸುಪೋಬುಂಡವು ಒಂದು ಪ್ಲಾಸ್ಟಿಕ್ ಉಂಡತೆ ಪ್ಲಾಸ್ಟಿಕ್ ಲಕ್ಕೊಂಡು ಒಂದೆ ಬ್ಯಾಕ್ ಕ್ಯಾಮ್ ತೋಷ್ಪಾವೆ ಗೈಸ್ ಸ್ವೀಟ್ ಇಂದು ಯಾಪ ಎಂಚಪುರ ಮಂದಿನಿ ಮಮ್ಮಿ ಇಂದು ಇಂಚಂದು ಮಲ್ದೇರು ದಾದೆಂದು ಪಾಟ್ ಪಾಟ್ ಎಲೆಲ್ಲಿಯ ಪಾಟ್ ನೀರ್ದ ಬಾಟ್ಲಿಡು ಸೊ ಒಂದು ರಜೆ ಟುಕ್ನಗೋಲ ಮಲ್ದಿನ ಅದು ಪೊಡು ಒಂದು ದೈ ತುಯ್ಯರ ಪ್ಲಾಸ್ಟಿಕ್ ಕೊಂಡು ಆಣೊಂದು ಪ್ಲಾಸ್ಟಿಕ್ ಅತ್ತಂದೆ ಇರೆ ಕಟ್ಟ ಮಂತಿ ಅಂತ ತೋಷ್ಪ ಒಂದುಲ್ಲೆ ತುಯ್ಯರ ಮಾತ್ರ ನಮಕ್ ಪ್ಲಾಸ್ಟಿಕ್ ಲಕನೆ ಉಂಡು ಸುಪೋಬ್ ಉಂಡು ಮಾತ್ರ. ಮೊಕ ಮುಲ್ಪ ದಾದಿ ಎಂದು ಓ ಸ್ನೇಕ್ ಬಾಂಬ್ಗೆ ಗೈಸ್ ಸ್ನೇಕ್ ಬಾಂಬ್ ತುಲೆ ನೆಟ್ ರಡ್ಡು ನಮ್ನುಂಡ ಇಂದೆ ಎಂದು ಒಂಜಿ ಸ್ನೇಕ್ ಬಾಂಬ್ ಮುಲ್ಪೊಂಡು ಒಂದು plane snake bomb ಬೊಕೊಂಜಿ ಹಾಂ ನೆಟ್ ರಡ್ಡು ನಮ್ನುಂಡಿಗೆ ಒಂದು plane snake bomb ಬೊಕೊಂಜಿ ಆ ಸೈಡ್ ಉಂಡು ಅವು ಎಲ್ಲೋ ಬೊಕ್ಕ ಗ್ರೀನ್ ಉಂದ ಅದೇ ಮುಲ್ಪೊಂಜಿ ಉಂಡತೆ ಆ ನೆತ್ತ ಪುದರ್ ಗೊತ್ತುಜಿಗೆ ಉಪ್ಪುನ ದೈಕ್ಲೆದ ಒಂಜೊಂಜಿ ದೈತಲ ವೀಡಿಯೋಸ್ ಮಲ್ಪೊಡಾಂಡ ಪಲ್ಲೆ ಇನಿ ಯಾನ್ ಪೂರ ತೋಷ್ಪಾರೆ ಪೋಪುಜಿ ಮಿತಿ ಮಿತಿ ಮಾತ್ರ ತೋಷ್ಪಾವೆ ಆ್ಯಂಡ್ ನೆಕ್ಸ್ಟ್ ಬೋಡಿತ್ತನ ಪಲ್ಲೆ ಒಂಜಿ ಗಾರ್ಡನ್ದ ವೀಡಿಯೋ ಮನ್ಪಲೆ ಫುಲ್ ಒಂಜಿ ಓ ಓ ಗಾರ್ಡನ್ ಓ ಓ ದೈ ದಾದಂದ ಐಕ್ ಮಮ್ಮಿಗೆ ಪುದರ್ ಗೊತ್ತಿತ್ತನ ಎಕ್ಸ್ಪ್ಲೇನ್ ಮಲ್ತದೆ ಪನ್ ಮನ್ರನ್ವ ಮನ್ಪುಗಾರೆ mummy next mini ಬೋಡಿತ್ತನ ಪಲ್ಲೆ ನೆಕ್ಸ್ಟ್ ಏನ ಈತನೆ ವ್ಲಾಗ್ ಮಲ್ಪೆ ಈತ ಅತ್ತು ಗೈಸ್ ನಲ್ಲ ನಮ್ನೆ ನಮ್ನೆದ ದೈ ಉಂಡು ಉಂದಿತ್ತೆ ಮಿತಿ ಮಿತಿ ತೋಷ್ಪಾಯಿನತೆ ಸೊ ನಲ್ಲ ನಿಕ್ಲಿಗೆ ನಮ್ನೆ ನಮ್ನೆದ ಬೋಡಿತ್ತಂಡ ಅವು ಕೂಡ ಒಂಜಿ ಸ್ನೇಕ್ ಬಾಂಬ್ ಪೂರ ತೋಷ್ಪ ಓಡಿತ್ತಂಡ ವ್ಲಾಗ್ ಬೋರ್ಡ್ ಪಂದು ಒಂಜಿ ಕಮೆಂಟ್ಸ್ ಇಟ್ಟು ಪನ್ಲೆ ಮಲ್ಪ್ಲೆ ಪಂದು ವ್ಲಾಗ್ ಗಾರ್ಡನ್ದ ವ್ಲಾಗ್ ಮಲ್ಪ್ಲೆ ಪಂದು ಕಮೆಂಟ್ಸ್ ಮಲ್ಪ್ಲೆ ಈಜಿನ ಹಾರ್ಟ್ ಕಡಪುಳ್ಳೆ ರೆಡಿ ಹೆಂಗೆ ಗೊತ್ತಾಪುಂಡು ಓಕೆನಾ. ಆ್ಯಂಡ್ ಬೊಕದಾದ ಪಂಡ ಈ ವ್ಲಾಗ್ ನುಂಡತೆ ಎಂಡ್ ಮಲ್ಪೆ ನೀಡೇರೆ ದಾಪಂಡ ಲೆಂತಿ ವ್ಲಾಗ್ ಆಪುಂಡು ಮಸ್ತ್ ಎಕಾರ್ದಿಂಚ ಪತರಂದಿಲ್ಲ ಕುಲೊಂದ್ಯಾನ್ ಎಂಕ್ ಇತ್ತೆ ಒಂಚೂರು ಡಾನ್ಸ್ ಮಲ್ಪೆರುಂಡು ಪಿದೈಡ್ ಬಾರಿಶ್ ಬರೊಂದುಂಡು ಸೊ ಅಂಚಾದ್ ಪೋ ದೆಪ್ಪುಲೆ ಯಾ ಬೋಬುಜಿ ಸೊ ಅಂಚಾದ್ ಎನ್ನ ವ್ಲಾಗ್ ಇಷ್ಟ ಆದಿತ್ತು ಒಂಜಿ ಲೈಕ್ ಮನ್ಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಗೈಸ್ ಅಂಚನೆ ನಿಕ್ಲ ಫ್ರೆಂಡ್ಸ್ ನಕ್ಲೊಗೆ ಪೂರ ಶೇರ್ ಮನ್ಪ್ಲೆ ಆ್ಯಂಡ್ ನಮ್ಮನ ನನ್ನ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ ಆತ್ನೇಟಾ ಟಾ ಬಾಯ್ ಸಿಯಾ.